ಯಾನು ಒಂಚೂರು ಸ್ವಪ್ನ ನಡೆಬೋದು ರೂಪಾಯಿ ಪಾತಿರ. ಸ್ವಪ್ನ ಮೇಡಮ್ ಕಬಡ್ಡಿ ಚಾಂಪಿಯನ್ ಅವರು. ವೀಕ್ಷಕರೇ, ಕಬಡ್ಡಿ ಪೊಣ್ಣುಲು ಇನಿ ವಿಶ್ವದ ವಿಶ್ವದ ಸಾಧನೆ ಮಲ್ತಿನ ಇನಿ ಕಬಡ್ಡಿಗೆ ಒಂಜಿ ಭಾರಿ ಮಲ್ಲ ಮರ್ಯಾದೆ ಬೈದನು. ಏಷ್ಯನ್ ಕಪ್, ಆ ಕಪ್ಪು, ಈ ಕಪ್ಪು, ಕಬಡ್ಡಿ ಪೂರ ಓಡೆ ಮುಟ್ಟ ಬೋತನ ಬಂಡ ಅವೊಂಜಿ ರಾಷ್ಟ್ರೀಯ ಕ್ರೀಡೆ ಅದು ಇತ್ತೆ ಮೆನ್ಕೊಂದು. ಅವೇ ರಾಷ್ಟ್ರ ಮಟ್ಟೋಡು ರಾಜ್ಯ ಮಟ್ಟೋಡು ಮೆನ್ಕಿನ ಒಂಜಿ ತಾರೆ, ಒಂಜಿ ತಾರೆ ಅಂದು ತಾರೆ ಬಂಡ ಸ್ಟಾರ್, ಒಂಜಿ ತಾರೆ ನಮ್ಮ ಹೆಮ್ಮೆಂದು ಕೆತ್ತಿಗಲ್ದ ಒಂಜಿ ಪೆರ್ಮೆ. ಈ ಒಂಜಿ ಪೊಣ್ಣು ಕಬಡ್ಡಿ ಗೊಬ್ಬದು ಇನಿ ರಾಷ್ಟ್ರ ರಾಜ್ಯ ಮಟ್ಟದ್ದು ರಾಷ್ಟ್ರ ಮಟ್ಟಕ್ಕೂ ಹೋದು ಒಲಿಂಪಿಕ್ಗೆ ಹೋನಾಗ ಬಂಜ್ವೆನಲ್ಲ ಹಾಕಿದ್ದು. ಬಂಜ್ವೆನದ ಶುರುವಾಯಿ ಅರ್ಧ ದೊಡ್ಡ ಕಡಪುಡಿ ಇರ್ಬೇಕು, ಓ ಬಂಜ್ವೆನ ಸರಿ ಅಂತವಲ್ಲ ಅವು ಒಂಜಿ ಪೋಯರ ಆಯ್ತು. ಆಂಡ ಒಂಜಿ ಕಬಡ್ಡಿ ಇತ್ತೆಲ್ಲ ಗೊಬ್ಬರ ಮೇಡಮ್ ಕಬಡ್ಡಿ ಇತ್ತ ಕಬಡ್ಡಿ ಗೊಬ್ಬುಜಪ್ಪ, ಇತ್ತ ಕಬಡ್ಡಿ ಗೊಬ್ಬರ ಉಂಟದೆ ಇತ್ತ ಇಲ್ಲಡೆ ಗೊಬ್ಬನ್ ಕಬಡ್ಡಿ ಏರ್ಬುರ ಯಾಲೆಲ್ಲ ಕಣ್ಣಲ್ಲ ಬಂದಾಗ ಬೈಯನಾಗ ಚೊರೆ ಮಲ್ಪ ಏನು ಅರ್ಗಂಟು ಮಲ್ಪ ಹಿಂಗೆ ಬೆಚ್ಚ ಆಪಣ ಪಾತೇರ್ನಾಗ ಸೀದಾ ಬ್ಯಾಗ್ ಬ್ಯಾಗ್ ಬತ್ತು ಪಿದೆ ಪೋನಾಗ ಅರಪ್ಪನ ಕಾಲು ಬತ್ತು ಉಂಟು ಅದಕ್ಕೆ ಕೋಚ್ ಉಂಟು. ಅವು ಕಬಡ್ಡಿ, ಅವು kabaddi kabaddi. Okay okay okay. ವಿಶೇಷ ಬರ ವಿಶೇಷ ಜನಕ್ಕಳಿಗೆ ಗೊತ್ತು ನಮ್ಮದು ಮುಕ್ಕಳ ಕಣ್ಣನ ಬಿಡಿದ ಗಲಾಟೆ ಕಬಡ್ಡಿ. ಹಾಂ ಸ್ವಪ್ನ ಮೇಡಮ್ ಬೋಡಾಪ ನಂಗೆ. ಸ್ವಪ್ನ ಮೇಡಮ್ ಕಬಡ್ಡಿ ಗೊಬ್ಬಂದು ಓಡೆ ಮತ್ತೆ ಹೋಗ್ತಾರೆ. ನಾನು ಹೈದರಾಬಾದ್, ಚಿಕ್ಕಮಗಳೂರು, ವಿಶಾಖಪಟ್ಟಣ, ಬೊಕ್ಕಪಟ್ಟಣ ಐದಕ್ಕೆ ಉಂಟಾಯಿ ನಾನು ಪೋಪಿನ. ವಿದೇಶ ಹೋಗ್ತಾರೆ, ವಿದೇಶ ಪೋಪಿನ ಇತ್ತೆ ಅರ್ಧ ಪೋನಾಗ ಬೇರೆ ಮರ ಕಟ್ಟಿ ಸಣ್ಣಿಲ್ಲ ಜರಿಗೆ ಏನನ್ನು ಪಾತ್ರ ನಿಘಂಟ ಆಗ್ತದೆ. ಮದ್ ನಾವು ಹೊಡೆದು ಆಟ ಕಟ್ಟಿನಿ ರಪ್ಪ ಬೀರ ಬತ್ತಿ ಮದ್ಮೆ ಅಂಚಾಯಿ. ಕಬಡ್ಡಿ ಬಣ್ಣ risk the game, risk ಭಾರಿ ಎಲ್ಲ ಬುಡ್ಪುಜೆ ಭಾರಿ. ಅವು ಪೊಂಜೋಕುಲಂತೂ ಗೊಬ್ಬನ ಬುಡ್ಪುಜೆ dressing sense dress ಚಡ್ಡಿ ಬಾರ್ದು ಗೊಬ್ಬನ. ಚಡ್ಡಿ ಉಂಡ ಹೋಯ್ತಲ್ಲ ಎರಡು ಕತೆ. ಇನ್ನು ಚಡ್ಡಿ ಬಾರ್ದು ಗೊಬ್ಬರ ಇಲ್ಲ ಅಲ್ಲಿ ಬುಡಿಯಾರ ಇರೇನು ಬೇರೆ ಬಿಡದೆ. ಹೌದಾ, ಚಡ್ಡಿ ಬಾರ್ದು ಅಭ್ಯಾಸ ಉಂಟು ಅಂಚ ಆವಡು. ಇವು risk the game ಬಣ್ಣ ಮಹಾಲಕ್ಷ್ಮಿ ಅವರು ಕಬಡ್ಡಿ ಭಾರಿ risk the game. ಈ ಕಬಡ್ಡಿ ಮ್ಯಾಚ್ ಫೈನಲ್ ಇರು ಕೆಲವು ಉಲ್ಟ ಬತ್ತಾಪನ ತೂತೆ ಟಿ ವಿ ಡುವರ ಒಂಜಿ ಬಾರಿ ಮುಕುಲ್ದ ಫ್ರಾನ್ಸ್ ದಕಲ, ಫ್ರಾನ್ಸ್ ದಕಲ ಅತ್ತು ಕುಂದಾಪುರ ದಕಲ ಎರಡು ಕುಂದಾಪುರ ಕುಂದಾಪುರ ಫ್ರಾನ್ಸ್ ಫ್ರಾನ್ಸ್ ದಕಲ ಫ್ರಾನ್ಸ್ ಒಂಜಿ ಬಾರಿ ಮ್ಯಾಚ್ ಅವು. ಇಡೀ man of the match Swapna madam ಅಂದು. ಅಪ್ಪಕದಾಲ ಒಲ್ ತಾಗದಿನ ಡೇಂಜರಸ್ ಪೆಟ್ಟಾತಿನ ಒಲ್ಲ ಜಾಗೆ ಉಂಡ ಎಂಕ್ ಫ್ರಾನ್ಸ್ ದಬ ಫ್ರಾನ್ಸ್ ಪನಗ ರಾತ್ ನಂಚಿನ ಯಾನು ರೈಡ್ ಪನಗ ಎದುರುದಾಲು ಹಡಬೆ ನಾವು ಕೂಲಿಗೆ ಒಂಜಿ ಬಿಟ್ಟಿನಿ ಕಿಕ್ ಹಾಕಿದಿನಿ, ಕಿಕ್ ಹಾಕಿದಿನಿ ಅಡ್ಡಬೆ ಕಿಕ್ ಆಗಿ ಬೆಚ್ಚಾದನು ಕೂಲಿ ತುಂಡು ಹೋದ ತುಂಡು ಹೋದ ಪತ ಮತ್ತೆ ಸೀದಾ ಪತ ನೆಕ್ಸ್ಟ್ ರೈಡ್ ಎಂಕೆ ಬಯರೆ ಎಂಕೆ ಬಯರೆ ಸೀದಾ ಕೂಲಿ ಪತ್ತೊಂದೆ ಬೈನಿ ಬೆಚ್ಚೋಡಿ ಏನ ಕೂಲಿ ಪೋತಿನತ್ತ ಅಲ್ಲ ಸೊಂಟಗ ದೊಲ್ತೀನಿ ಸೊಂಟ ಪೋಲಿ ಅಂತಲ್ಲ ಕೀಲ್ ಬೋಂಡಲ್ಲ ಅಲ್ಲ ಕೀಲ್ ಬೋಂಡು ಏನ ಕೂಲಿ ಬೋಂಡು ಇಟ್ಟು ಮಿತ್ತು ಕೂಲಿನ ಅಪ್ಪಗನೇ ಕುಲ್ಲದೇನು ಇಲ್ಲ ಬೋದು ಅಲ್ಲ ಆಜಿ ತಿಂಗೋನು ಕೂಲಿ ಸೊಂಟೋಗು ಕೀಲ್ಗುಲ್ಲಾರೆ ಅಲ್ಲ ಕೀಲ್ಗುಲ್ಲಾರೆ ಆಜಿ ತಿಂಗೋನು ಕೂಲಿ ಗುಲ್ಲಾರೆ ಒಂದೇ ದಿನ ಅಂಚೆ ಫಿನಿಶ್ ಆತನ ಕೀಲ್ ಕೂಲಿಯಿಂದ ಕೀಲು ಕೀಲಿನ ಅಂಚಿನ ಕತೆ ಅಂಚಿನ ಕತೆ ಆತನ ಬೊಕ ಯಾರ್ ಶೈಲಿ ಅಂಚಿನ ಇದು ಕುಜಲ್ದ ಇದು ಕಟ್ ಕುಜಲ್ದ ಏನು ಬೋರ್ಡದೆ ಕಟ್ ಮಾಡಿದೀನಿ ನಾನು ಅವರ ನೆಕ್ಕಿ ಹೋದಿತ್ತೇನು ಅಂಡಮಾನ್ ನಿಕೋಬಾರ್, ಅಂಡಮಾನ್ ನಿಕೋಬಾರ್ ಸ್ವಲ್ಪ ಕಬಡ್ಡಿಗೆ ಹೋಗ್ತೀನ ಕಬಡ್ಡಿಗೆ ಹೋಗ್ತೀನಿ. ಇಂಚೆ ಇಂಚಿನ ಯಾರನ್ನೆಲ್ಲ ಗುರ್ತಾದ ಅಂಚೆ ಗುರ್ತಾದ ಹೋಗಿ ಪನಕ ಅಂಚಿನಾಣೋರ ಎಂಕ ಉದ್ದ ಕುಜಲಿ ಅನ್ನ ಮೋಲ್ ಕುಜಲ್ಲೆ ಬತ್ತೀನಿ ತಡಬ್ಬೆ ರೈಡ್ ಬನಗೇನು ರೈಡ್ ಬನ ಕುಜಲ್ಲೆ ಬತ್ತಿ ನೆಲಕ್ಕೆ ಹಾಕಿನಿ ಅಲ್ಪನೆ ಅಲ್ಪ ತೀರ್ಮಾನ ಮಾಡಿದ್ದೇನೆ ನನ್ನ ಕುಜಲ್ ಮೊನ್ನೆ ಮುಷ್ಟಿ ತಿಕ್ಕಾಯ ಬಂದು ನಿಂಕಂಡು ಬಂದು ನೆಕ್ಸ್ಟ್ ಪೋನಾಗ ಕುಜಲ್ ಕಟ್ ಬಂದಿನಿ ಟಾಪರ್ ಎಂತಪ್ಪ ಕಟ್ ಬಂದಿನಿ ಕಟ್ ಬಂದಿನಿ ಅಲ್ಲಿ ಪತ್ತರೆ ಕುಜಲ್ ಇದ್ದೇನೆ ಅಲ್ಲ ಕಾಳು ಬಂದು ನೆಲಕ್ಕೆ ಅರಂಟಿ ಅಲ್ಲ ಅರಂಟಿ ಅರಂಟಿ ಅಲ್ಲ ತಿಕ್ಕಿಜಿ ಕೈ ತಿಕ್ಕಿಜಿ ಉದಲ್ ತಿಕ್ಕಿಜಿ ವೀಕ್ಷಕರ ನಿಕ್ಲೆ ಎಂದು ವಿಷಯ ಗೊತ್ತು ಪುಜಿ ಕಬಡ್ಡಿ ಬಂಡ ಒಂಜಿ ಅವು ಡೇಂಜರಸ್ ಗೇಮ್ ಅವು ಭಾರಿ ಡೇಂಜರ್ ಭಾರಿ ಜಾಗ್ರತೆ ಬಡೈಟ್ ಭಾರಿ ಸಾಧನೆ ಮಾಡ್ತೀನಿ ಮಸ್ತ್ ಜನ ಪುಂಜಿ ಹೋಗ್ಲಿಲ್ಲ ಬಸ್ ಖುಷಿ ಆവുಂದು ನಿಂಗೆ ಮೈಲ ಅವಳು ಅವಳು.